ಕೆಲ್ಲಂ ದಾನ ಮರೆ ಮರಿಯಲ್ಲೋಡು ಬರ ಕನಕ್ ಮಲ್ತಂದುಲ್ಲಾರು ಕಣಕ್ ಒಂದು ಕಣಕ್ ಮಲ್ಪನತ್ತು ಸೋಂಟೆ ಮಲ್ಪುನು ಸೋಂಟೆ ಮಲ್ಪುನ ಚೈನಾಗ್ ಮೀನಿ ಪೋರಂಡೆ ಲಡಾಯಿಗೆ ಚೈನಾ ಬಾರಿ ದೂರ ಆಂಡು ಮಾರ ಎನ್ನ ಇಲ್ಲದನೇ ವಿಷಯ ಇಲ್ಲದ ಅಂದ್ಯ ಆಯ್ ಎನ್ನ ಇಲ್ಲದ ಬಾಡಿಗೆ ಒಂದು ಒಂಜಿ ಗಾಬುಡ ಕುಲ್ಲಾದಿನಿ ಮಾರ ಬೆಚ್ಚ ನೀರ್ದ ಸಂತಾನ ಆಯನ ಬುಡಿದಿಲ್ಲ ಏನ್ ಹಾಕೊಂದುಲ್ಲೆ ಇರ್ನ ಬಿಡಿದೀವಿ ಇರೆಗೊಂದು ಕೋರ್ಟ್ ಕಚ್ಚೇರಿದ ಚಕ್ಕರ್ ಗೋಡೆ ಪಕ್ಕಡೆ ಆಯನ ಮಂಡೆ ತರ್ತದೆ ಐಡ್ದ ಆಯನ್ ತೊರ್ತು ಬಿದೆ ಬಾಡ್ಲಿ ಇಲ್ಲಾರ್ದು ಮರ್ಲ ದಾಯ್ದು ಆಯ್ಗೆ ತುರ್ತು ಪಿತಾಯ ಬಂಡ ಆಯನ ಬುಡಿದಿಗೆ ಏನೆಂಚ ತೂಪಿನಿಯ